ಹಾಯ್ ನಮಸ್ತೆ ಸ್ಟಾರ್ ತುಳುನಾಡು ಚಾನಲ್ಗೆ ಸ್ವಾಗತ. ನಿಗಲೇ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂಚನೆ ಬೆಲ್ ಬಟನ್ ಒತ್ತುಲೆ ಅಪಗ ನಮ್ಮ ವೀಡಿಯೋಲು ಪೂರ ಸುಲಭ ನಿಕ್ಲೆಗೆ ನೋಟಿಫಿಕೇಶನ್ದ ಮೂಲಕ ಬರ್ಪುಂಡು. ತುಳುನಾಡದ ನಾಗದೇವರಿಗೆ ವಿಶಿಷ್ಟವಾಯಿನ ಸ್ಥಾನಮಾನ ಉಂಡು. ನಮ್ಮ ಒವ್ವೆ ಕಾರ್ಯನ ಮಲ್ಪೊಡಾಂಡ ಸುರುಕು ಗಣಪತಿ ದೇವರೇನೆ ಎಂಚ ನಂಬುವನ ಅಂಚನೆ ತುಳುನಾಡದ ನಾಗದೇವರನ್ನ ಅಂಚನೆ ನಂಬುನ ಪದ್ಧತಿ ಉಂಡು. ಹಿರಿಯರು ಐಕೆ ಏತ್ ಮಹತ್ವ ಕೊಡ್ತಿರೋ ಪಂಡ ಪ್ರತಿ ಕುಟುಂಬಡ್ಲ ಒಂಜಿ ನಾಗನ ಸಾನ್ನಿಧ್ಯ ಉಂಡು. ಇಂಚಿತ್ತನ ನಾಗದೇವರೇನು ನಂಬೊಂದಿತ್ತಿನ ನಾಗಬನತ್ತ ಬಗ್ಗೆ ಒಂಚೆ ಮಾಹಿತಿ ಪನ್ಲೆಕ ಮುಲ್ಪ ನಾಗದೇವರನ ಇತಿಹಾಸದ ಬಗ್ಗೆ ಅತ್ತು, ನಾಗಬನತ್ತ ಬಗ್ಗೆ ಒಂತೆ ಚರ್ಚೆ. ನಾಗದೇವರನ ಇತಿಹಾಸದ ಬಗ್ಗೆ ನಾನೊಂಜಿ ವಿಡಿಯೋಡು ಪನ್ಪೆ ದೋಸ್ತಿಲೆ. ನಾಗಬನ ಪಂಡ ದಾದ ನಾಗಬನ ಪಂದು ಒಂಜಿ ಕೇರ್ನಗನೆ ಮೈ ರೋಮಾಂಚನ ಆಪುಂಡು. ನಾಗಬನ ಪನ್ನಗನೆ ಭಯ ಭಕ್ತಿ ಪೂರ ಒರಾನಿ ಬರ್ಪುಂಡು. ನಾಗಬನ ಪಂಡ ಒಂಜಿ ನಾಲು ಮರ ಒಟ್ಟು ಇತ್ತಿನ ಜಾಗ ಒಂಜಿ ಕಲ್ಲುದಿದ್ದು ಅಲ್ಪ ನಾಗಗೆ ಪೂಜೆ ಮಲ್ತೊಂದಿತ್ತೇರು. ಈ ಕಲ್ಲಿಗೆ ಪೇರು ಪಾಡದು ನಾಗರ ಪಂಚಮಿಗೆ ಪೂಜೆ ಮಲ್ತೊಂದಿತ್ತೇರು. ಮುಲ್ಪ ಇತ್ಯದ ಮಾಹಿತಿ ಪ್ರಕಾರ ನಾಗಗೆ ಪೇರು ಪರಿಯರ ಅಪುಜಿಗೆ ಪನ್ಪೇರು. ಪೇರು ಪುರ ಪಾಡಂಡ ಉಚ್ಚುದ ಮೇಲಿಗೆ ಅವು ಬೂರ್ದು ಐಕ್ ಪಿಜಿನಲು ಬತ್ತದು ಉಪದ್ರ ಕೊರ್ಪ ಪನ್ಪೇರು. ಉಂದೆತ್ತ ಸರಿಯಾಯಿನ ಮಾಹಿತಿ ನಮಡ ಇಜ್ಜಿ. ಉಂದೆತ್ತ ಬಗ್ಗೆ ನನೊಂಜಿ ವಿಡಿಯೋಡು ಸರಿಯಾಯಿನ ಮಾಹಿತಿ ಸರ್ಚ್ ಮಲ್ತದು ಪನ್ಪೆ. ಅವು ಇಪ್ಪಡು ನಮ್ಮ ಕೂಡ ನಾಗಬನತ್ತಾಡಿಗೆ ಬರ್ಕ. ನಾಗಬನಟ್ಟು ನಾಗಗ್ ಪುಂಚಲ ಇಪ್ಪೆದುಂಡು. ಈ ಪುಂಚೋಗ್ಲ ಹಿರಿಯರು ಪೇರು ಪಾಡದು ನಂಬೊಂದಿತ್ತೇರು. ಈ ನಾಗಬನತ್ತ ಸುತ್ತ ಅಮೆ ಸೂತಕದ ಚಾಯ್ ಇತ್ತನಕ್ಲು ಪೋಯರ ಇಜ್ಜಂಡು. ಪೋಪುಂಡಲ ಸುಮಾರು ದೂರಡೆ ಪೋಡಾಪೆದುಂಡು. ಇಂಚಿತ್ತಿನ ಕಟ್ಟುಪಾಡುಲೆಡು ನಾಗಬನ ನಾಗದೇವರನ್ನು ನಂಬೊಂದಿತ್ತೇರು ನಮ್ಮ ಹಿರಿಯರು. ಉಂದೆತ್ತಲ ನಮ್ಮ ಹಿರಿಯರು ನಮ್ಮ ಪ್ರಕೃತಿಗೆ ಏತ್ತು ಮಹತ್ವ ಕೊರ್ಪೆದಿರು ಪಂದು ಗೊತ್ತಾಪುಂಡು. ಅವು ದಾದ ಪಂಡ ನಾಗಬನ ಬನ ಪಂಡ ವನ. ಈ ವನನು ನಾಶ ಮಲ್ಪಂದೆ ಅಲ್ಪನೆ ಕಲ್ಲುದೀದು ಪೂಜೆ ಮಲ್ತೊಂದಿತ್ತೇರು. ನಮ್ಮ ಪ್ರಕೃತಿನ ನಾಶ ಮಲ್ಪ್ಯರ ಬಲ್ಲಿ ಪನ್ಪುನ ಉದ್ದೇಶಡು ಕೆಲವು ಗೊತ್ತಾವಂದಿನ ಬುದ್ಧಿಹೀನರೆಗೆ ಅರ್ಥ ಮಲ್ಪಯರ ಇಂಚ ಮಲ್ಪ್ಯರಗ್ಲ ಯಾವು ಅತ. ಅಂಚಿತ್ತಿನ ನಮ್ಮ ನಾಗಬನ ಇತ್ತೆ ಕಣ್ಮರೆ ಆವೊಂದುಂಡು. ಇತ್ತೆ ಐಕ್ ಕಾಡನ್ನು ನಾಶ ಮಲ್ತದು ಕಲ್ಲು ಸಿಮೆಂಟ್ದ ಕಟ್ಟೆ ಕಟ್ಟದು ಪೂಜೆ ಮಲ್ಪುವ. ನಮ್ಮ ಕೂಡ ಐಕ್ ಟೈಲ್ಸ್ ಗ್ರಾನೈಟ್ ಇಂಚಿತ್ತಿನ ವ್ಯವಸ್ಥೆಲು ಮಾತ ಮಲ್ತೊಂದುರ್ಲ. ಟೈಲ್ಸ್ ಏತು ಹೀಟ್ ಪಂಡ ನಮಕ್ಕೆ ಗೊತ್ತುಂಡು. ಅರೆಗಲಡು ಐಟ್ ನಮಕ್ಕೆ ಜೆಪ್ಯರ ಆಪುಜಿ. ನನ್ನ ತಂಪು ಮಣ್ಣದ ಪುಂಚೋಡು ಜೆಪ್ಪುನ ನಾಗೋಲು ಆ ಬೆಚ್ಚ ಟೈಲ್ಸ್ ಜೆಪ್ಯರ ಉಂಡ. ನಮ್ಮ ಅನುಕೂಲಗ ಬೋಡಾಯಿ ಲೆಕ್ಕ 4 ಜನತ್ತ ಎದುರು ಯಾನ್ ಕಾಸ್ತೆಯೇ ಪಂದು ತೋಜಯರ ನಮ್ಮ ಸ್ಟೈಲ್ದ ಕಟ್ಟೆಲೆನು ಕಟ್ಟಾಬ ಇಂದುಪುರ ಬೋಡ ಪಂದು ನಮಕ್ಕೆ ಆಪುಂಡು. ಸರಿಟ್ಟೆ ಕೈ ಮುಗಿಪುನಾಯೇ ನಾಗಬನಟ್ಟೆ ಕೈ ಮುಗಿಯುಂಡ ಯಾವುಂಡು. ನಮಕ್ ಹಿರಿಯರು ಕೊರ್ನ ಪ್ರಕೃತಿ ಸಂಪತ್ತನು ಆಚಾರ ವಿಚಾರ ಸಂಸ್ಕೃತಿನಿ ಒರಿಪ ಒಂದು ನಮ್ಮ ಕಿರಿಯರೆಗ್ಲ ಐತ ಒಂಜಿ ಸೊಬಗನು ತಿಕುಲೆಕ ಮಲ್ಪುಗ ಪಂದು ಈ ವಿಡಿಯೋನು ಈಡೆಗೆ ಎಂಡ್ ಮಲ್ಪುವೆ. ನಾನೊಂಜಿ ವಿಡಿಯೋಡು ಹೊಸ ವಿಷಯದ ಬಗ್ಗೆ ಬರ್ಪೆ. 18 ಸ್ವಲ್ಮೇಲು ದೋಸ್ತಿಲೆ.